ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದುರ್ಗ ಕೆಂಪದ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲೆಲ್ಲರೂ ഞാനത് സൂപ്പറല്ല. ಸೊ ಸ್ಪೆಷಲಿ ತುಳುನಾಡಿನಿ ಮಾತೆರೆಗಳ ಆಟಿ ಅಮಾವಾಸ್ಯೆ. ಸೊ ಮಾತೆರೆಗಳ ಆಟಿ ಅಮಾವಾಸ್ಯದ ಶುಭಾಶಯಗಳು. ಸೊ ಇಂಕುಲಿಂದ ಆಟಿ ಅಮಾವಾಸ್ಯದ ಪ್ರಯುಕ್ತ ಕಾರಿಂಜೇಶ್ವರ ದೇವಸ್ಥಾನಕ್ಕೆ ಹೋಗಿಲ್ಲ. ಸೊ ಪೋಯಿ ಯಾನ್ ಮಾತ್ರ ನಿಂಗ್ಲೆಲ್ಲ ಲೆತ್ತೋಪೆ. ಸೊ ನಮ್ಮ ಪೋಯಿ ಸೀದಾ ಕಾರಿಂಜೇಶ್ವರ ದೇವಸ್ಥಾನಕ್ಕೆ ಹೋಗಿ அவர் பண்ணுங்க ಕಾರಿಂಜೇಶ್ವರ ದೇವಸ್ಥಾನ ಇನಿ ಆಟಿದ ಅಮಾವಾಸ್ಯದ ಗೌಜಿಗ ನಮ್ಮವಲ್ಲ. ಕಾರಿಂಜೇಶ್ವರ ದೇವಸ್ಥಾನ ಪಂಡ 4 ಯುಗದ ಚರಿತ್ರೆ ಇತ್ತಿನ 4 ಕತೆ ಅಂಚನೆ 4 ಯುಗಕ್ಕೂ ತಕ್ಕವಿನ 4 ಕತೆ ಇತ್ತಿನ ಅಂಚಿನ ಒಂಜಿ ದೇವಸ್ಥಾನ ಅಂದಿಟ್ಟು ಕೃತಯಿಗೊಟ್ಟು ಶಿವಪುರಾಣ ಕಾಲೋಡು ಸಾಕ್ಷಾತ್ ಈಶ್ವರ ದೇವರೇ ಬತ್ತದು ನಮ್ಮನ ಕಾರಿಂಜಾಡು ವಾಸವಾದಿತ್ತಿರು ಅಂಚಾದ ರೌದ್ರಗಿರಿ ಆದಿತ್ತಂಡು ಅಂಚನೆ ಆ ಕಾಲೋಡೆ ಭೂ ಕೈಲಾಸ ಪನ್ಪಿನ ಪುಗರ್ತೆ ಪಡೆದಿತ್ತಂದು ಕ್ಷೇತ್ರ ಪುರಾಣ ಪನ್ಕೊಂಡು ಐದು ಬೊಕ್ಕ ಬತ್ತಿನ ತ್ರೇತಾಯುಗೋಡು ಗಜರಾಟ್ಗಿರಿ ಪಂಡ ರಾಮದೇವರು ಬತ್ತದು ಪೂಜೆ ಮಲ್ತದು ಒಂಜಿ ಪವಿತ್ರ ಲಿಂಗ ಅಂಚನೆ ರಾಮಲಿಂಗ ಕುಲ್ಲ ಅಂದೊಂದು ಐದು ಬೊಕ್ಕ ಬರ್ಪಿನ ದ್ವಾಪರ ಯುಗೋಡು ಭೀಮ ಬಲಭೀಮೆ ಪಂಡ ಪಾಂಡವರನ ಸಮೇತವಾದ ಬರ್ತದೆ ಮೂಲ ಪೂಜೆ ಮಲ್ತದೆ ಒಂಜಿ ಭೀಮಲಿಂಗ ಪನ್ಪಿನ ಪವಿತ್ರ ಲಿಂಗಲ ಅಂದು ಅಂಚನೆ ಕಲಿಯುಗೋಡು ಕಾರಿಂಜ. ಈ ಕಾರಿಂಜದ ವಿಶೇಷ ಒಂಜಿ ನಮ್ಮನ ಆಟಿ ಅಮಾವಾಸ್ಯದ ಒಂಜಿ ವಿಶೇಷ ಪಂಡ ಈ ಕ್ಷೇತ್ರ ಪುರಾಣಡೆ ಈಶ್ವರ ದೇವರು ಪಾರ್ವತಿ ದೇವರಿಗೆ ಪನ್ಪಿನ ಅಂಚಿನ ಒಂಜಿ ಕೆಲವು ಶ್ಲೋಕ ರೂಪಡು ಕ್ಷೇತ್ರ ಪುರಾಣ ಉಂಟು. ಆ ಕ್ಷೇತ್ರ ಪುರಾಣಡು ಈಶ್ವರೇ ಪಾರ್ವತಿ ದೇವರಿಗೆ ಆಟಿದ ಅಮಾವಾಸ್ಯದ ಬಗ್ಗೆ ಹಿಡಿದಾದ ಪನ್ಪೇರು ಪಂಡ ಈ ಆಟಿ ಅಮಾವಾಸ್ಯದ ಪುಣ್ಯತೀರ್ಥ ಏರು ಸ್ನಾನ ಮಲ್ಪೇರ ಅಕಲು ಗಯದ ವಟವೃಕ್ಷದ ತೀರ್ಥ ಶ್ರಾದ್ದ ಮಲ್ತಿನ ಪುಣ್ಯ ಅಂಚನೆ ಕಾಶಿ ಕ್ಷೇತ್ರ ಹೋಗ್ಬೋದು ತನ್ನ ತೀರ್ದು ಕರೆದು ಪೋಯಿನಾಗ್ಲೆಗೆ ತನ್ನ ಪಿತೃಲೆಗೆ ಪಿಂಡ ಬಿಡ್ಪೇರತ್ತ ಆ ಪುಣ್ಯಲು ಪೂರ ನಮ್ಮನ ಆಟಿದ ಅಮಾವಾಸ್ಯದ ಅನಿಬತ್ತದ ಒಂಜಿ ಮೀಂಡ ಆ ಪುಣ್ಯಲು ಪೂರ ತಿಕ್ಕುವ ಮೂಲೆ ಕಾರಿಂಜಾಡು ಬಂದು ಈಶ್ವರ ದೇವರೇ ಸ್ವತಃ ಪಾರ್ವತಿ ದೇವರಿಗೆ ಬಂದಿನ ಚಿನ್ನ ಒಂಜಿ ಕತೆ. ಅಂಚನೆ ಭಕ್ತರಿಗ್ಲ ಮುಲ್ತ ಆಟಿದ ಅಮಾವಾಸ್ಯದ ಮಿತ್ತು ಭಾರಿ ನಂಬಿಕೆ ಅಂಚನೆ ಎಂದುಂಡು. ಇಟ್ಲ ಈಯೋಡು ಎಂಚಿನ ಪಂಡ ಮಸ್ತ್ ಗೌಜಿ ನಡತೊಂದುಂಡು. 2 ವರ್ಷ ಕೊರೋನೋಡುದ ಅವರ ಜನಕ್ಲೆಗ್ ಬರಿಯರೆ ಆತಜಿ ಈ ಸರ್ತಿ ದೇವೇರು ಪಂಡ ಶಿವೆ ಪಂಡ ರೋಗಹರ ಮಲ್ಪಿನ ಹರೆ ಪಂಡ ಸರ್ವ ರೋಗಹರಣ ಮಲ್ಪನ ಚಿತ್ನ ದೇವೇರಾಯನ ಹಿಡಿದವರ ಶಿವನ ಮಿತ್ತು ನನ್ನಲ ನಂಬಿಕೆ ಜನಕ್ಲೆಗೆ ಜಾಸ್ತಿ ಒಂದುಂಡು ತೋಜುಂಡು. ಅಂಚನೆ ಈ ವರ್ಷ ಆಟಿ ಅಮಾವಾಸ್ಯದ ವಿಶೇಷ ಪಂಡ ಎಂಕಲು
ಪಾಲೆದ ಕೆತ್ತದ ಕಷಾಯ ಕೊರೊಂದುಲ್ಲ ಮಾತೆರೆಗಳ ಪಂಡ ಎಂಕಲ್ನ ಸ್ವಯಂ ಸೇವಕಿಯರು ಈ ವರ್ಷ ಒಂಜಿ ದಾದನ ಉಮೇದುಡು ಮಾತೆರೆ ಬತ್ತನಾಕ್ಲೆಗೆ ಒಂಜಿ ರೋಗವನ್ನು ಕಮ್ಮಿ ಮಲ್ಪಿನ ಅಂಚಿತ್ನ ಒಂಜಿ ಮರ್ದು ಕೊರೋಡು ನಮ್ಮ ಪನ್ಪಿನ ಒಂಜಿ ಉಮೇದುಡು ಮಾತೆರೆಗೆ ಬತ್ತಿನಾಕ್ಲೆಗೆ ಒಂಜಿ ಕಷಾಯ ಕೊರ್ಪಿನ ಅಂಚಿತ್ನ ಒಂಜಿ ಪುಣ್ಯದ ಕಾರ್ಯನು ಮಲ್ತೊಂದುಳ್ಳೇರು ಅಂಚನೆ ಈ ವರ್ಷ ಏರಿಗೆ ಬರ್ರೆ ಆತಜಿ ಆಟಿದ ಅಮಾಶೆಗೆ ಹಾಕಲು ದಯದಿದೆ ನೆಕ್ಸ್ಟ್ ವರ್ಷ ಅಲ್ಲ ಬರೋಡು ಕಾರಿಂಜೇಶ್ವರ ದೇವರನ ಆಟಿ ಅಮಾವಾಸ್ಯೆ ಮೀದೆ ಸಂಪೂರ್ಣವಾಯಿನೆ ಓ ಕಾಶಿ ಗಯಾಪುರ ಪೋಯಿನ ಸಂದರ್ಶನ ಮಲ್ತನ ಒಂಜಿ ಪುಣ್ಯ ಭಾಗ್ಯನು ಮಾತೆರ್ಲ ಪಡೆಯೋನು ಯಾನು ಈ ಮೂಲಕ ಕೇನೊಂದು ಬಾರಿ ಸೂಪರ್ ಉಂಡು ಪ್ಲೇಸ್ ನಿಖಿಲ್ ತೋಂದುಲ್ಲಾರು ಇಂಚಿನ ಒಂಜಿ ಪ್ಲೇಸ್ ಬರ್ತದೆ ನಮ್ಮ ನಿಯರ್ ಬೈ ಕಾರಿಂಜ ಉಂಡು ಅನ್ಪುನ ಎಂಕ್ಲೆಗ್ ಒಂಜಿ ಬಾರಿ ಖುಷಿ ಇತ್ತ ವಿಚಾರ. ಈ ಮಹತೋಬಾರ ಶ್ರೀ ಕಾರಿಂಜೇಶ್ವರ ದೇವಸ್ಥಾನ ತುಂಬ ಪುರಾತನವಾದದ್ದು, 4 ಯುಗಗಳಲ್ಲಿ ಕೂಡ ಪ್ರಸಿದ್ಧವಾದದ್ದು. ಇಲ್ಲಿ ಅಮಾವಾಸ್ಯೆ ತೀರ್ಥಸ್ನಾನ ಅತಿ ಮುಖ್ಯವಾದದ್ದು. ಪ್ರತಿ ಅಮಾವಾಸ್ಯೆಗೂ ತುಂಬ ಜನ ಸೇರ್ತಾರೆ. ಅದರಲ್ಲಿ ಆಟಿ ಅಮಾವಾಸ್ಯೆ ಮತ್ತು ಸೋಣದ ಅಮಾವಾಸ್ಯೆಗೆ ಮತ್ತು ಹೆಚ್ಚು ಜನ ಸೇರ್ತಾರೆ. ಆಟಿ ಅಮಾವಾಸ್ಯೆ ದಿನ ಈ ಅಮಾವಾಸ್ಯೆ ತೀರ್ಥಸ್ನಾನ ಎಂಬುದು ಎಲ್ಲ ಕಡೆ ಇರುವಂಥದ್ದು. ಈಗ ಗಂಗಾ ಸ್ನಾನ ಮಾಡುವುದು, ಗಂಗಾ ಸ್ನಾನದಲ್ಲಿ ಹರಿದ್ವಾರದಲ್ಲಿ ಅಥವಾ ಕಾಶಿ ಎಲ್ಲ ಹೋದ ಕೂಡ ಪವಿತ್ರ ಸ್ನಾನ ಮಾಡುವುದೆಂಬುದು ಅತಿ ಪುಣ್ಯಕರವಾದದ್ದು. ಹಾಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಅಥವಾ ಇಲ್ಲಿ ಇಡೀ ಭಾರತಕ್ಕೆ ಕೂಡ ಪ್ರಸಿದ್ಧವಾಗಿರುವಂಥದ್ದು ಈ ಕ್ಷೇತ್ರ. ಇಲ್ಲಿ ಆಟಿ ಅಮಾವಾಸ್ಯೆ ದಿನ ವಿಶೇಷವಾಗಿ ತೀರ್ಥ ಸ್ನಾನಕ್ಕೆ ಬರ್ತಾರೆ. ಸುಮಾರು ಲಕ್ಷಕ್ಕೆ ಹತ್ತಿರ ಒಂದೇ ದಿನದಲ್ಲಿ ತೀರ್ಥ ಸ್ನಾನ ಮಾಡಿಕೊಂಡು ಹೋಗ್ತಾರೆ. ಹಾಗೆ ಕಾರಿಂಜೇಶ್ವರನ ಈ ಪುಣ್ಯ ಸನ್ನಿಧಿಯಲ್ಲಿ ತೀರ್ಥ ಸ್ನಾನ ಮಾಡಿ ದೇವರ ದರ್ಶನ ಮಾಡಿ ಪವಿತ್ರಾತ್ಮರಾಗಿ ಹೋಗುವಂಥದ್ದು ಇಲ್ಲಿನ ಪೂರ್ವ ಸಂಪ್ರದಾಯ. ಹಾಗೆ ಮಕ್ಕಳು, ದೊಡ್ಡವರು, ಮುದುಕರು ಎಲ್ಲರೂ ಕೂಡ ಬಂದು ತೀರ್ಥ ಸ್ನಾನ ಮಾಡಿ ದೇವರ ಅನುಗ್ರಹವನ್ನು ಪಡೆದುಕೊಂಡು ಹೋಗುವಂಥದ್ದು ಇಲ್ಲಿಯ ಸಂಪ್ರದಾಯ. ಹಾಗೆ ಎಲ್ಲರಿಗೂ ಕೂಡ ಒಳ್ಳೆಯದಾಗಲಿ ನಾವು ಶ್ರೀ ಕಾರಿಂಜೇಶ್ವರನನ್ನು ಪ್ರಾರ್ಥಿಸ್ತೇವೆ.
ಓಂ ಶ್ರೀ ಪಾರ್ವತಿ ಪರಮೇಶ್ವರಾಯ ನಮಃ. ಶ್ರೀ ಕ್ಷೇತ್ರ ಕಾರಿಂಚದ ಆಟಿ ಅಮಾವಾಸ್ಯದ ಭಕ್ತಿದ ಕಚ್ಚಲಿ ಬರದಿ ಪುನಚಿನ್ನ ಸರ್ವರೆಲ್ಲ ಆಯ್ಕೆ ಬಿಡ್ತೀರಿ. ಮೋಕಿಡ್ ಕ್ಷೇತ್ರದ ಆಡಳಿತ ಮಂಡಳಿದ ಪರವಾದ ಮೋಕಿಡ್ ಇಟ್ಕೊಳ್ಳೋದಿಲ್ಲ. ನಮ್ಮ ಇನಿತೆ ಕಾರ್ಯಕ್ರಮ ವಾಹಿನಿ ದಾಖಲೆ ನೇರ ಪ್ರಸಾರಗೊಂಡಿದೆ. ನಮ್ಮ ಗುಡ್ಡಾದಿಪ್ಪು ಭಕ್ತಿ ನ್ಯೂಸ್ ಆದಿಪ್ಪು ಯೂಟ್ಯೂಬ್ ಚಾನಲ್ದ ದುರ್ಗಾ ಕಕ್ಕೆ ಪದವಾದಿಪ್ಪು ಬೆಟ್ಲೆಗೆ ಮಾತ್ರ ಕ್ಷೇತ್ರದ ಪರವಾದ ಸೋಲೈತ್ ಸುನ್ನ ಸಂದಾಯಿತ ಮಂತಂದಿಲ್ಲ. ಅಂಚನೆ ಗುಲ್ಬುಗು ಉಲ್ಲೇಖಾಂಡೆ ಮೂಜನೆ 4 ಗಂಟೆ ಆರಂಭ ಆದ ನಿತ್ಯ ಮುಟ್ಟಗಲ ಸೇವೆ ಸಲ್ಲಿಸುವುದು ಬರದಿಪ್ಪನಾಗಲಿ. ನಾನಾ ಸಂಘಟನೆದ ಸ್ವಯಂ ಸೇವಕರೇ ಅಗ್ಲೇಗಳ ಕ್ಷೇತ್ರದ ಪರವಾದ ಗಣಾತ್ರ ಸೋಲೈತ್ ಸುನ್ನ ಸಂದಾಯಿತ ಮಂತಂದಿಲ್ಲ. ಮೋಕಿಡ ಅವಕಾಶಗಳಿವೆ. ಇದೇ ಬರ್ಬೇಕ 12 ತಾರೀಕಿನಲ್ಲಿ ಕಾಲೇಜಿನ ಕ್ಷೇತ್ರದ ಉಳ್ಳಾಗಿ ಕಪ್ಪೆ ಪಾರ್ವತಿ ಪರಮೇಶ್ವರಿ ದೇವಿಗೆ ಸಾಮೂಹಿಕ ದುರ್ಗಾ ಪೂಜೆ ನಡೆಸಲೆಂದು ಈ ಪುಣ್ಯ ಕ್ಷೇತ್ರದ ಪೂರ ಭಕ್ತ ಜನರನ್ನು ಕಾಲಪಡಿದೆ. ಕ್ಷೇತ್ರ ಕ್ಷೇತ್ರದ ಆಡಳಿತ ಮಂಡಳಿಗಳಿಂದ ಮಾತಿರಲ್ಲ ಆಟಿ ಅಮಾಸ್ಯದ ವೀಡಿಯೋ ತುಯರ್ಂದು ಏನೇನುವೆ ಸೊ ತುಯರ್ನ ಒಂಜಿ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ಮಾತಿರಗಲ ಒನ್ಸ್ ಅಗೇನ್ ಆಟಿ ಅಮಾಸ್ಯದ ಎಡ್ಡೆಪ್ಪಲು ಸೊ ಏರಲ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿದ್ದೀನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ನಿಕ್ಲ ಸಪೋರ್ಟ್ ಭಾರಿ ಮುಖ್ಯ ಸೊ ಈ ವಿಡಿಯೋನ ಇಡಗೇನು ಮಲ್ತಂದುಲ್ಲೆ ನೆಕ್ಸ್ಟ್ ಬ್ಲಾಗ್ ಇಡ್ತೀಗ ಸೊ ಅಂಟಿಲ್ ದೆನ್ ಟೇಕ್ ಕೇರ್ ಸ್ಟೇ ಸೇಫ್ ನಮಸ್ಕಾರ.